ರಾಜ್ಯ ಸರ್ವೇರೆಲ್ಲ ಬುದಿಯೊಂದು ಕುಟುಂಬಸ್ಥರ ಮಾತಿರಲ ಹೊಂದಾಣಿ ಮಲ್ತೊಂದು ಈ ಪೊರ್ತುಡು ಕುಟುಂಬದ ಪಿಲ್ಲಲ ಕೇರಳೊಂದು ಇಲ್ಲದ ದೈವದಲ್ಲಿ ಕುಟುಂಬದ ದೈವ ಬರು ಆಯ್ತು ನೋಡೋದು ಬನ್ನಿ. ನಮ್ಮ ಉಡುಪಿಯವರು ನಮ್ಮ ನನ್ನೆಲ್ಲ ನಮ್ಮ ನಮ್ಮ ಸದಾ ರಕ್ಷಣೆ ಮಾಡಿಕೊಂಡು ನಮ್ಮ ಅಕ್ಕನ ಹೋಗ್ಲಿಕ್ಕೆ ಅಭಯ ಕೊಟ್ಟು ಸರ್ವೇರ ಪ್ರಾರ್ಥನೆ ಮಾಡ್ಕೊಳಮ್ಮ. ಸುಮಂತವಾದ ನಮ್ಮ ಪೂರ್ವ ಕಾಲದ ಹಿರಿಯ ಕಾಲದ ಗುರು ಹಿರಿಯಕರ ಪಾದ ಪತ್ತೊಂದು ಶರಣಾಗತಿಯಾದ ಪ್ರಾರ್ಥನೆ ಮಹಾ ಗಣಪತಿ ದೇವರೇ ತರತಗ್ಗಾದ ಪ್ರಾರ್ಥನೆ ಮತ್ತೊಂದು ಗ್ರಾಮನೇ ಕಾತಿನಂಚಿನ ವಿನಾಯಕ ಶಂಕರನ ದುರ್ಗಾಮ ಮಹಾತ್ತಾಯನ ಪಾದ ಪತ್ತೊಂದು ಅವೇ ಪ್ರಕಾರ ಷಣ್ಮುಖ ಸುಬ್ರಹ್ಮಣ್ಯ ದೇವರನ ಪಾದುಕ ತರತಗ್ಗಾದ ಈ ನಾಲ್ ರಾಜ್ಯಡು ಕಾಪುನಂಚಿತ್ತಿನ ಆ ಕಾವಂದ್ಯರನ ಪಾದುಕ ತರತಗ್ಗಾದ ಅಂಚನೆ ಪಣೋಲು ಬೈಲು ಅಪ್ಪೆ ಕಳ್ಳುಟ್ಟಿ ಕಲ್ಕುಡನ ನೆನವರಿಗೆ ಮಲ್ತೊಂದಕ್ಕಲ ಪಾದ ಪತ್ತೊಂದು ಶರಣಾಗತಿಯಾದ ಪ್ರಾರ್ಥನೆ. ಈ ಕುಟುಂಬದ ತಿರ್ಲಾಂಚಿನ ಜುಮಾದಿ ಜುಮಾದಿ ಬಂಟಗ್ ತರತಗ್ಗಾದ ಪ್ರಾರ್ಥನೆ ಮಲ್ತೊಂದು ನಾಗದೇವರಡ ಅಂಚನೆ ನಾಗಕಣ್ಣಿಗೆಡ ಪ್ರಾರ್ಥನೆ ಶ್ರೀನಿವಾಸ ವೆಂಕಟರಮಣ ಸ್ವಾಮಿಡ ಪ್ರಾರ್ಥನೆ ಮಲ್ತೊಂದು ಎಂಕ್ಲೆಗ್ ಅಪ್ಪೆ ಜಾಲುಂತುದು ಎತ್ತದ ಸಲಹೆ ಸಾಂಕಿನಂಜಿನ ಅಪ್ಪೆ ಕೊಡತ್ತಪ್ಪೆ ನೆನವರಿಗೆ ಮಲ್ತೊಂದು ಅಂಚನೆ ದೈವರಾಜ ಗುಳಿಗಡಲ ರಾಮಕಾಲದ ಗುಳಿಗಡಲ ಪ್ರಾರ್ಥನೆ ಮಲ್ತೊಂದು ಎಂಕ್ಲೆಗ್ ಬುದ್ಧಿ ನೀಟ್ಟು ಪಂಡಿನ ಆ ತಮ್ಮಲೆ ಸರಿಯಿನ ವರಮೂರ್ತಿ ಪಂಜುರ್ಲಿ ಇನಿ ಕುಟುಂಬದ ಬಾಕಲರು ಕುಟುಂಬದ ಊರುಡು ಆ ಅಣ್ಣಪ್ಪೇಲು ಪುದಾರ ನನಲ ಕುಟುಂಬದ ಬಾಕಲು ಎಂಕ್ಲೆಗ್ ತಮ್ಮಲೆ ಸರಿಯಿನ ವರಮೂರ್ತಿ ಪಂಜುರ್ಲಿ ಪನ್ಪುರಂಜಿ ಹೆಗ್ಗಳಿಕೆದ ಜೀವ 16 ವರ್ಷದ ಆಯುಷು ಹೆಚ್ಚ ಮಲ್ಪುನ ಆಯುಷು ಕಡಿಮೆ ಮಲ್ಪುನ ಅಧಿಕಾರ ಪರಮೇಶ್ವರನ ಪಡೊಂದು ಬೈದಿನಂಚಿನ ವರಮೂರ್ತಿ ಪಂಜುರ್ಲಿಲ್ಲ ಎಂಕೆ ಕಲಸ ಮೇರೆ ಪೇರು ಕೊರ್ದು ಸಾಂಗಿನ ಅಪ್ಪೆ ಕಲ್ಲುಟ್ಟಿಲ್ಲ ಈ ಪುರ್ತುನ ಎಂಕುಲು ಸ್ವಾಮಿ ಅಪ್ಪೆ ಕಲ್ಲುಟ್ಟಿ ಸ್ವಾಮಿ ಪಂಜುರ್ಲಿ ನಿಕ್ಲ ಗಗ್ಗರದ ಮೆಚ್ಚಿ ತೂಡು ನಿಕ್ಲ ಪೊರ್ಲು ಸಿರಿ ಸಿಂಗಾರ ಪೊರ್ಲು ತೂಡು ಒಂಜಿಕೊಂಡ ಪೇರು ಕೊರಡು ಪಣ್ಣದು ಭಕ್ತಿ ಬಾಂಧವರು ಮಾತ್ರ ರಾಜ್ಯದಕ್ಕಳು ಕುಟುಂಬದಕ್ಕಳು ಸೇರ್ದು ಗಗ್ಗರದ ಮೆಚ್ಚಿ ಲೆಪ್ಪುಂಜಿನ ಸಮಯ ಸಂದರ್ಭ ಗಗನ ಸಂಚಾರ ಶತಪಾತಲ ಆವಳ್ಳೆ ಶತಪಾತಲ ಬುಡ್ಲೆ ಭೂಮಿ ನಾವಳ್ಳೆ ಭೂಮಿ ಬುಡ್ಲೆ ನಿಕ್ಲ ಮುಖಮೂರ್ತಿ ನಾವಳ್ಳೆ ಮುಖಮೂರ್ತಿ ಬುಡ್ಲೆ ಎಂಕುಲು ಪತ್ತಿನ ಪತ್ತೆಸಲು ಪುರ್ಪೊಡು ಆವಳ್ಳೆ ಪತ್ತೆಸಲು ಪುರ್ಪ ಬುಡ್ಲೆ ಪರಿಪೂರ್ಣವಾದ ತಮ್ಮಲೆ ಸರಿಯಾಗಿನ ಬುದ್ಧಿ ನೀತಿ ಪಂಡದ ನಡಪವನಂಗಿನ ತಮ್ಮಲೆ ಇನಿ I ಅಗ್ನಿ ರಣಾಗ್ರ ಪೂರ್ಣಾನ ಕುಟುಂಬಕ್ಕೂ ಭಯ ಉಂಡು. ಆ ಅಗ್ನಿನ ನಾರಾಯಣ ದೇವರಿಗೆ ಅರ್ಪಣೆ ಮಾಡ್ಕೊಳ್ಳೆ. ಸ್ವಾಮಿ ಪರಮೂರ್ತಿ ಪಂಡಿಗೆ ಸ್ವಾಮಿ ಅಪ್ಪೆ ಸ್ವರ್ಗದ ಮಿಚ್ಚಲು ಬರ್ತದೆ ಎಂಕ್ಲೆಗ್ ಬೋಡೈನ ಕೈ ಭಾಷೆ ಪಂಡದು ಧೈರ್ಯದ ಭಾಷೆಗೆ ನನ್ನ ಮುಂಡದ ಮಿತ್ತರುಂಡ ಏರ್ದು ಅವೇ ಪ್ರಕಾರ ನಿಖಲ ವಿಶ್ವರೂಪ ದೋಷ್ಪವನಂಚಿನ ಸಮಯ ಅಪ್ಪೆ ಕದ್ರೆಮುಡಿ ಏರ್ದು ಬರ್ಪಣಿನ ಸಮಯ. ಸ್ವಾಮಿ ಪರಮಾತ್ಮನೇ ಆ ಗ್ರಾಮದ ದೇವರ ಮುಗಿ ಒಂದು ಗ್ರಾಮದ ದೇವರ ಪಾದ ಪತ್ತೊಂದು ಈ ಪೊರ್ತುಗು ನಿಖಲಿನ ನೇಮಡು ಲೆಕ್ಕೊಂದುಲ್ಲ ಜಗರ ಸಂಖ್ಯೆಯಲ್ಲಿ ಭೂಮಿ ಡಾವಲ್ಲೆ ಭೂಮಿ ಗುಡ್ಲೆ ನಿಕ್ಲ ಆ ಮುಗಮೂರ್ತಿ ರಾವಲ್ಲೆ ಮುಗಮೂರ್ತಿ ಗುಡ್ಲೆ ಎಂಟು ಪತ್ತಿನ ಪತ್ಯಸ ಕೊಪ್ಪುರಾವಲ್ಲೆ ಪತ್ಯಸ ಕೊಟ್ಟು ಗುಡ್ಲೆ. ಏನೊಂದನ್ ಚಿತ್ರ ವಿಚಾರ ಕಲೆಕಾರನಿಗೆ ಮೂಡ ಚಿತ್ರ ಚಿತ್ರ ಈ ಜಾಗ അതില് ಅಧಿಕಾರ ಅದೇ ಪವಿತ್ರ ವಂಚಿತ್ರ ವಿಕ್ರ ಸೇವೆ ಜಾಗೃತಿ ಗುರು ಅಕಲಾಪಿ ಚಿತ್ರ ಇರುವಡದ ಕಟ್ಟಡ ಸತ್ಯ ಹೊರತಿ ಚಿತ್ರ ಸೇವೆಯಲ್ಲಿ ಚಿತ್ರ ಇರುವಡದ ಕಟ್ಟಲೆಗ ಅಧಿಕಾರ ಚಿತ್ರ ಆರೋಗ್ಯವಾಗಿ ಈ ಮಂಜುನಾಥ ದೇವರ ಬಟ್ಟೆ ಸತ್ಯವರ ಸತ್ಯ ಸಗಸಗಣ ಜಾಗರ ಕಡಾಪುಗಳ ಚಿತ್ರ ಸ್ವರ್ಗವತ್ತ ಚಿತ್ರ ಒಂಜಿಕೊಂಡ ಬೇರೊಂದು ಸ್ವರ್ಗವತ್ತ ಹೊತ್ತು ಐರವತ್ತ ಕಾಮಧೇನು ಕಲ್ಪವೃಕ್ಷ ಹೊತ್ತು ಮಾನವ ಜನರು ಇನ್ನೂ ಸ್ವೀಕಾರ ಹೊಂಚಿಕೊಂಡ ಬೇರೆ ಇನ್ನೂ ಸ್ವೀಕಾರ ಬಂದ ಅಧಿಕಾರ ದೀಪ ಹೊಂದಿರಲಿಲ್ಲ ಅಪ್ಪಗಲ್ಲುಟ್ಟಿಲ್ಲ ಈ ಜಾಗಕ್ಕೆ ಒಂದು ಚಿತ್ರ ಕೊಡ್ತಾರೆ ಒಂಜಿ ಗಂಟೆ ಮೇಲತ್ತಿಗೆ 1000 ಗಂಟೆ ಅನೋಲ್ಪಾವೆ ಅನ್ನದಾನ ಪಟ್ಟಾವೆ ಮಾಯಮಾತ್ಮಗಳು ಈ ಸಂಸಾರ ಚಿತ್ರ ಒಂಜಿ ಗಂಟೆ ಬೇರೆ ಭಾಗ ಹೊಸ ಚಾವಡಿ ಈಗ ನಾಗರೂಪಿ ಸ್ವರೂಪ ಈ ಮೂರ್ತಗಳಿಗೆ ನಮ್ಮ ಸಂಸಾರದ ಬಾಲಗು ಗಿಡತ್ತ ನೆರಳಡು ನಮ್ಮ ಸಂಸಾರವನ್ನು ಕಾತೊಂದು ಬಹಳ ಒಂದು ಬೆಳಗ ಒಂದು ಹೊಸ ಕಟ್ಟು 14 ಕಟ್ಟಡ ಸೇವೆ ಮಾಯ ಈ ಮೂರ್ತಗಳಿಗೆ ಚಾವಡಿಗೆ ಕೋರಿಪಾಟಲ್ಪ ಚಾವಡಿದ ನಂದಾದೀಪ ಉಡುಪಿನ ಮನಸ್ಸು ಬರ್ಬರಿ ಸುಂದರವಾದ ವರ್ಣಕನೇ ಚಾವಡಿ ಧರ್ಮದೇ ಪಂಜಲ್ಲ ಪ್ರಕರಣ ಕಾತು ಚಾವಡಿ ಬೋಡ ಚಾವಡಿ ಬೋಡ ಚಾವಡಿ ಕಟ್ಟದ ಚಿತ್ರ ಮೊದಲೇ ವರದೇವರ ಸಾರಥಿ ಅಧಿಕಾರ ಸದಾನ ಮಟ್ಟದ ಚಿತ್ರ ಕಾಲ ಮೊದಲ ಆಜ್ಞೆ ಮಾತ್ರ ಈ ನೇಮದ ಕಟ್ಲೆಡೆ ಈ ಮೂರ್ತ ಕಲಿಗಿಡೆ ಸಂಸಾರ ಮಾತ್ರ ಜೋಕ್ಲಿನ ದಯ ಉಂಟ ಮುಡಾಯಿ ಉಬಾರ ಕಡ ಬಣ್ಣಗ ಈ ಏರ್ದ ಏರ ಪೋಯರ ಕುಟ ಕುಜ್ಜರ ಮೂಲೆ ಬಂದು ಅವಾಗ ಈ ಏರ್ದ ಏರ ಬೋಡ್ರ ಓಡ ಬುಡ್ಲ ಬಂದೆ ಆ ಮೂರ್ತ ಕಲಿಗೆ ದಕ್ಕಿನ ಕಟ್ನ ಓಡನ ಬೈದ ಹೊರ್ತುಗು ಪೊಣ್ಣು ಮುಂಜೆ ಉಡುಪಿ ಜಂಡೆ ನಿನ್ನ ಓಡ ನಿಕ್ಕು ಮಲ್ಲೆ ಪಂಡು ವಿಚಾರ ಪಂಡೆ ಬಡಕೈದ ಅಂಗನ ಬಂಗ ಬರ್ದಿರ ಕಟ್ಟೆ ಅದಂಕಿತ ಜಲ್ಲ ಮಂತೆ ಈ ಏರ್ದ ಏರ ಪೋಯ ಓಡ ಸುಗೂರು ಬರ್ತಾಯ ಮನಸ್ಸಿನ ಮದುವೆ ಕೊಡ್ತಿದ್ದು ಪ್ರಶ್ನೆ ಕೇಳಿ ಅವಾಗ ಕಮರ್ಷಿಯಲ್ ಬರ್ತಾರೆ ಅಂದೆ ಅವಾಗ ದಾನ ತಪ್ಪುಗು ಯಜಮಾನ ಆಡ್ಬೇಕು ಕಡಪುಡು ಕನ್ನಡ ಕಟ್ಟ ಅವಡು ಕೇವಲ ಬಲ್ಲಿ ಬಡವೆ ಯಾನು ಓಡ ಕೊಡ್ತು ಜೀವನ ಒಪ್ಪನೆ ಯಾನು ಕಟ್ಟ ಅವನು ಬಂದಾಗ ಅಡಿವಾರ ಪಂಚಮದ ಬೇರನು ಸಗಣ ಸಂಘ ಸತ್ಯರು ಕಲ್ಟಿ ಕಲ್ಪನೆ ಬೆನ್ಪೇರು ಮೇಲ್ ಮೇಲ್ಪೇರದ ಬೇರನು ಹತ್ತೊಕ್ಕರ ಕರ್ತುಳ್ಳಾಗ್ಲು ಕುಪ್ಪಕ್ಕೆರ ಮಾಣಿ ಮೂಲಿ ಬೆನ್ನಡು ಮೂರು ಇರ್ಲು ಗೋಲ್ಪೇಡ ಅಡಿವಾರ ಪಂಚಮದ ಬೇರನು ಸಗಣ ಸಂಘ ಎಂಕ್ಲ ಬೆಂದ ಮೇಲ್ ಮೇಲ್ ಹತ್ತು ಕರ್ತು ಉಪ್ಪಕ್ಕೆರ ಮಾಣಿ ಮೂಲಿ ಬೆಂದಿರು ಅವಾಗ ಆ ಮೂರ್ತ ಕಲಿಗಿಡು ಅಗೆ ಸಮ್ಮಾನ ಸುರ್ತ ಸೇವೆ ಅವಾಗ ಈ ದೇವರು ಶೋಧನೆ ಮಾಡ್ಕೊಂಡು ಮಾಡುದು ಆಶಾನ ಪಡಿ ಅವಾಗ ಜೋಗದ ಒಟ್ಟು ಮಾಯಕದ ಮಾಯಕುಡೆ ಬಿಂದುಂಡೆ ನಾನು ಸಂಸಾರ ಇತ್ತೆ ಸಂಸಾರ ಗುರಿಯೆ ಅಡ್ಡ ಗುರಿ ಗುರಿಯಲ್ಲ ಕಾರಿ ಅವಾಗ ಈ ದೈವ ಕಲಕಾರ್ನಿಕದ ಪಡ್ದು ಕಾರಣವರು ಬತ್ತೆ ಅಪ್ಪ ಯಾರು ಮಲ್ ತಪ್ಪು ಬಡದೇನು ಸಂಸಾರ ಕೇಳಡ ಅವಾಗ ಆ ಮೂರ್ತ ಕಲಿಗಿಡು ಮುಂದು ಕಟ್ಟು ಈ ವಿಷ ಈ ಪಾಡಿನ ಹತ್ತು ಯಾರು ಮಲ್ಪಾಯಿನ ಬಂದ ಈ ಪುರಪ್ಪು ಕಟ್ಟು ಮೇರೆ ಹೇಳ್ಕೊಂಡು ಅದ ಅವಾಗ ಆ ಜೋಕ್ಲೆ ಬತ್ತೆ ನಾವು ಪಾಷಾಣ ಸ್ವೀಕಾರ ಮಲ್ಪ ಪಾಷಾಣ ಮೂರ್ತಿ ಕಲ್ಲೊಟ್ಟಿ ಪಡೆದು ಮೂಡ ಉಬಾರ ಕಡಪ್ರಾಯಿನ ಕಟ್ಟು ಅದ ಇದೀಗ ಸಂಸಾರ ಏರೇನು ಆಗಿಲ್ಲ ಮಂತನಾಗ್ಲಿ ಸರಿ ಬರ್ಜಿ ಬರ್ಜಿ ಅವಾಗ ಸಂಸಾರ ಇನ್ನೇ ಪಾಷಾಣ ಪಾಡ್ದಾರ ವಿಚಾರ ಅಂತ ಕಟ್ಟಿ ಇಂತ ಹುಟ್ಟು ಮಗ ಈ ಮೂರ್ತ ಕಲಿಗಿಡು ಈ ಜೋಕ್ಲೆ ಕಲ್ಪನೆ ವಿದ್ಯೆಗೆ ಸರಿಸಿ ಬುದ್ಧಿ ವಿದ್ಯೆ ಅದು ಮುಕ್ಕಲ ಜೀವನ ಉದ್ಧಾರ ಮಲ್ಪ ಆಗ್ಬಾರ್ದು ಔಷಧ ಭವಿಷ್ಯ ಉಡುತಿ ಕಡೆ ಕಾಪಾಡ್ಬಾರ್ದು ಉಡುಪಿದ ಮನಸ್ಸು ಉದ್ಯೋಗ ನೀರು ಮುಲ್ತ ಮನಸ್ಸಿಗೆ ಇತ್ತಾಗ ತಮ್ಮ ಕೈದ ಕೆರೆ ನೇತ್ರ ಅದಿಕೊಡು ಬರ ನೇತ್ರ ಬರ ಕೈದ ಕೆರೆ ಬರ ಸಂಸಾರ. ಕೋರಿ ಬರಬೇಕು. ಆಮೇಲೆ ನಮ್ಮ ಸಂಸಾರ ಮಗ ಮಧುವಂಸನ ಆವಾರ ಸ್ವೀಕಾರ ಅವರ ಮಾಡ್ತಲಗು ಅಗ್ಗಿಯಪ್ಪ ಅವರ ಕಟ್ಟು ಅಗ್ಗಿಯಪ್ಪ ಬೇ ಕೈ ಮೈ ಸುದ್ದಾಪೆ. ಒಂಜಿ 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 ಪೂಜೆ. ಒಂಜಿ ಪೂಜೆ ಬೇಗ. ಅದೇ ಸದಾರ ಚಿತ್ರ ಕುಟುಂಬ ರಾಶಿ ಜಾಗರ ಬಡದ ಚಿತ್ರ ಆವರ ಮಂಟ ಜಾಗರ ಸ್ವೀಕಾರ ಸಂಪದ ಸೇವೆ ಜಾಗರ ಸಂಪದ ಬಲ ಬಲ ಬತ್ತೆ. ಅದೇ ಸಂಸಾರ ಕುಟುಂಬ ಗಾಲಿ ಸೋಂಕು ಬೀದಿ ಸೋಂಕು ಹೊತ್ತಿ ಚಿತ್ರ ಮಾಟ ವಜ್ರಭೂತ ಗ್ರಹ ದೋಷ ಅರಕಬಲ ಶನಿ ದೋಷ ಗಂಡಾಂತರವಲ್ಲ ಸತ್ಯ. ಬರ್ಪಿಂಚಿತ್ರ ಒವ್ವಂಜಿ ಬಾಧಿಕ ದೋಷ ತಂಡಲ ಇಲ್ಲಿ ಕೊರ್ಪಿಂಚು ರಕ್ತ ಕಾರಣ ಚಿತ್ರ ಪರಿಹಾರ ಮತ್ತು ಸತ್ಯ. ಇತ್ತವಲ್ಲ ರಾವಣು ರಕ್ತದಾಮನ ಕೊಡ್ತೀರಿ. ಸ್ವಾಮಿ ಗುರು ಚಿತ್ರ ಬಲಾಬಲ ಜಗತ್ತು ಜತ್ತದ ಮಾನವ ಜನ್ಮ ಸ್ವರೂಪಿತ ಸರ್ವ ಸೇವೆಗಳ ಒಂದು ಹಡಗು ಕೂಡ ರಕ್ತದ ಸ್ವೀಕಾರ. ಅದೇ ಫಸ್ಟ್ ಕಲೆಪಾಲ ಸಂಸಾರ ಉದ್ಧಾರ ಆಶೀರ್ವದಿಸಿದ ಅವಾಗ ಗೊತ್ತರು ಕುರಿಂಚ ರಕ್ತವಿಲ್ಲ ಮಾಧವಣ್ಣ ಸ್ವೀಕಾರ ಮಂತ್ರಗ ಓ ಪ್ರಧಾನದ ಸೇವೆ. ಆಮೇಲೆ ಎನ್ನ ನಮ್ಮದು ಮತ್ತೆ ಚಿತ್ರ ಕುಟುಂಬ ಬಿಡದೆ ಬಿಡದೆ ನಮ್ಮದು ಮತ್ತೆ ಚಿತ್ರ ಕುಟುಂಬ. ಓಪಲ್ಲೆ. ಆಮೇಲೆ ಮುಕ್ಕಲ್ದರ ವರ್ಷಾದಿ ಮಾಡೋ ಕಾಣದಿ ಹತ್ರ ಕಾಲಾದಿ ಮಾಡೋ ವರ್ಷಾದಿ ಹತ್ರ ಕಾಲದಿ ಕಟ್ಟಡ ಸೇವೆ. ಸತ್ಯ. ರಾಜ್ಯದ ಸಹಜ ಕುಟುಂಬದ ಮಂಡಲ ಸಂಸಾರ ಕುಟುಂಬ ಗೆಲುವು ಸತ್ಯ. ದಾದರ ಚಿತ್ರ ಮಹಾಪೂಜೆ. ಸತ್ಯ. ಅದೇ ನಂದಾಯ್ತು. ಈ ಜಾಗಡ ಚಿತ್ರ ರಾಮದೇವ ಚಿತ್ರ ತಪ್ಪದಾಗ. ಸತ್ಯ. ಮಣದೇವರ ಚಿತ್ರ ಮಹಾಪೂಜೆ. ಸತ್ಯ. ಅಪ್ಪಡೆ ಹಿರಿಯಾಕರ ಚಿತ್ರ ತಪ್ಪದಾಗ ರಾಜರಾಮ ಚಿತ್ರ ಕಲಕಲ ಸೇವೆ ಮತ್ತೆ ಚಿತ್ರ ಬರ್ತಗಳಿಗೆ ಸತ್ಯ. ಹಣೆ ಮಗಳ ಚಿತ್ರ ಜಾಗಡ ಕುಟುಂಬದ ಶ್ರೇಷ್ಠ. ಸತ್ಯ. ಸತ್ಯ ಕರ್ಮ ನಡತದ ಮತ್ತೆ ಜಗರ ಸೇವೆ. ಸತ್ಯ. ಕಾನೂನು ಚಿತ್ರ ಭಾಷೆ ಕಾಡು. ಸತ್ಯ. ಅದೇ ಅಪ್ಪಡ ಈ ಕಾರಣ ಹೊರದತ್ತಿ ಚಿತ್ರ ಹೊಂಜಿಕೊಂಡ ಬೇರೆ ಹೊಡೆದ ಮತ್ತೆ ಚಿತ್ರ ಪಂಚಾಮೃತ ಹೊಡೆದ ಮತ್ತೆ ಚಿತ್ರ ಅಗ್ರ ಸಮ್ಮಾನ ಸಂತೋಷ ಮಂಡಲಿಗ ಮಾಯ ಧರ್ಮಡು ಜಾಗೃತವೆ ಅಧರ್ಮಣದ ಹಣ್ಣೆ ಚಿತ್ರ ಭಾಗ್ಯ ಬಲೆ ಬಾದ ಬರಿ ಚಿತ್ರ ಭಾಗ್ಯ ಅಂತ ಎಲ್ಲಾಡದ ಹತ್ರ ಉಲ್ಲ ಬಿಟ್ಟು ಹಾನಾಡದ ಹತ್ರ ಬಂದ ಬಿಟ್ಟು ಇಡೀ ಅನ್ನ ಧೈರ್ಯದ ಕುಟುಂಬನ.